Hi, Yan Mallika. Yan ನಿಗಲಿಗೆ ಗೀ ರೈಸ್ ಎಂಚ ಮಲ್ಪುನ್ ಬಂದು ತೋಜಾವೆ. ಗೀ ರೈಸ್ ಮಲ್ಪರೆಗ್ಯಾನು 1 ಕಿಲೋ ತಾತು ಬಾಸುಮತಿ ಅರಿಗೆ ತೊಂದೆ ಅರ್ಕಂಜಿಗೆ ಎತ್ತದು ಇತ್ತೆ ಅಂದೀತೆ ಇಂಚೆ ಪುಂಡಾರಿ ಉಂದು ಇತ್ತೆ ಅನ್ನಕ್ಕೆ ಒಂಜಿ ತೋಪ್ ದೀತೆ ಗ್ಯಾಸಿಡ್ ಆ ಗ್ಯಾಸಿಗೂ ಏನು ಒಂಜಿ ಕಪ್ಪು ದತ್ತು ನೆಯ್ ಪಾಡುವೆ. ಗೀ ರೈಸಿಗೆ ಅಂತ ನೆಯ್ ಜಾಸ್ತಿ ಬೋಡಾಪುಂಡು ಒಂದು ನೆಯ್ ಸರಿಯಾದ ಬೆಚ್ಚಾನ ಮುಟ ಬುಡ್ದು ಇತ್ತೆ ಅನ್ನಕ್ಕೆ ನೀರುಳ್ಳಿ ಒಂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡುವೆ. ಒಂದು ನೀರುಳ್ಳಿ ನಿಂಚ ಬುಡ್ಪಾದ್ ಪಾಡೋಡು ನಮ್ಮ ಉದ್ದ ಕಟ್ ಮಲ್ತದಿಂಚ ಬುಡ್ಪಾದ ಒಂದು ನೈಟ್ ಫ್ರೈ ಮಲ್ತಿಗೆತ್ತ ನೋಡು. ಮಸ್ತ್ ಕಾಯೋಡು ಪಂದಿಜ್ಜಿ ಅದೋಟು ಕಾಯಿಂಡಲ್ಲ ಉಂಡು ಕೆಂಪಾವುಡುಂದಿಜ್ಜಿ ಇತನೆಕ್ 2 ತೇಜ್ ಪತ್ತ 4 ಕಾಯಿ ಮುಂಚಿ ಚೆಕ್ಕೆ 2 ಏಲಕ್ಕಿ 4 ಲವಂಗ ಪಡ್ದೆ ನಿನ್ನ ನೆಟ್ಟೊಂಚೂರು ಫ್ರೈ ಮಲ್ಪುವೆ. ಕಾಯಿ ಮುಂಚಿ ಪೂರ ಸರಿಯಾದ ಫ್ರೈ ಆವುಡು ನೆಟ್ಟು ಇತ್ತೆನ್ನೆಕ್ ಅರಿನ್ ಪಾಡುವೆ. ಅರ್ಕಂಜಿಗೆ ತಿತ್ತಿನ ಅರಿನ್ ಪಾಡುವೆ. ಅರಿನ್ ಯಾನ್ದಾಲ ನನಿತು ದೀತಿಚ್ಚಿ ಖಾಲಿ ಅರಿನ್ ಡೈರೆಕ್ಟ್ ಅದು ಅರ್ಕಂಜಿಗೆ ಎತ್ತಿದ ನೆಕ್ ಪಾಡ್ನು. ನಿಗಲೆ ಟೈಮ್ ಇತ್ತನ್ನ ನನಿತು ದಿಂಡಲ ಎಡ್ಡೆ ಆಪುಂಡು ಇತ್ತೇನು ಪೂರ ಅರಿ ಪಾಡ್ದಿಗೆ ತೊಂದೆ ಒಂಜಿ 2 ನಿಮಿಷದಾತು ನೈಟ್ ಲಾಯ್ಕ್ ಮತ್ತೆ ಫ್ರೈ ಮಲ್ತಿಗೆ ತೊಂದೆ. ಮತ್ತೆ ಗ್ಯಾಸ್ ಸ್ಲೋ ದಿವೋಡು. ಫ್ರೈ ಮಲ್ದಿಗೆ ತೊಂದೆ ನೆಕ್ಕಿ ನೀರ್ ಪಾಡುವೆ. ನೀರು ನಮ್ಮ ಏನೊಂದು ಚಪ್ಪೆ ನೀರೇ ಪಾಡ್ತೀನಿ ದೇ ಪಂಡೆ ಅರಿನ್ ನನೆತ್ತೀತಿಜಿ ಅಂಚಾದೆ ಅನ್ನೆಕ್ ಚಪ್ಪೆ ನೀರೇ ಪಾಡ್ದೆ. ಅರಿನ್ ನನೆತ್ತೀಪುಂಡ ಬೆಚ್ಚ ನೀರ್ ಪಾಂಡ ಲಾಯ್ಕ್ ಪಕ್ಕ ನುಪ್ಪಾಪುಣುಂದು ಅರ್ಜೆಂಟ್ ಬುಡಿತನ ಅಂಚಲ ಮಲ್ತ್ಪೊಲಿ ಇತ್ತೇನು ಒಂಜಿ ಲೋಟೆ ಅರಿಗೆ ತೊಂದೆ ಈಜ ನಮ್ಮ ಒಂಜಿ ಕಪ್ಪು ಅರಿಗೆ ತೊಂದಡ ಐಕ್ ಒಂಜೇ ಮುಕ್ಕಾಲ್ದಾತ್ ನೀರ್ ಪಾಡೋಡು ನೆಕ್ಕೆ ರುಚಿಗೆ ಬೋಡೈನ ಉಪ್ಪು ಪಾಡಿಯೆ ಆಲೆ ಕೊಡು ನೆಕ್ ನೀರ್ ಪಾಡೋಡು ಇತ್ತೆ ಒಂದೊಂದು ಸರಿ ಒಂಚೂರು ಕುದ್ಯರೆ ಬುಡ್ಕ ಏನ್ ಸಿಂಪಲ್ ಆದ ಗೀ ರೈಸ್ ಎಂಚ ಮಲ್ಪುನ್ ಬಂದು ತೋಜಾವನು. ಒಂದು ಫಾಸ್ಟ್ ಗ್ಯಾಸ್ ಇಡೆ ದೀವೋಡು ಸ್ಲೋ ಗ್ಯಾಸ್ ಇಡ್ ದೀವೋಡ್ಚಿ. ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ. ಒಂದು ಕುದ್ದಿ ಒಂದು ಬರೊಂದುಂಡು ಇತ್ತೇನು ಒಂದೇನು ಬಾಯಿ ಮುಚ್ಚಿದ ಒಂಜಿ 3 ನಿಮಿಷದಾತ್ ಕುದ್ಯರೆ ಬುಡ್ಪೆ. 3 ನಿಮಿಷ ಇಡ್ಬೇಕ ಇಂಚ ಆತಂಡ ಇತ್ತೆ ಅನ್ನನ ಗ್ಯಾಸ್ ಬಂದ್ ಮಲ್ತದ ನೇಕ ಬಾಯಿ ಮುಚ್ಚಿದ್ ಬುಡ್ಪೆ. ಇತ್ತೆ ಒಂಜಿ 10 ನಿಮಿಷ ಇಡ್ಬೇಕ ಅಂತೂ ಇನ್ನೊಂದೇನ ನುಪ್ಪು ಎಂಚ ಆತನ್ ಬಂದ ಅನ್ನಿಗೆಲ್ಲ ತೋಜಾವೆ. ಪುಡಿ ಅದ್ ನುಪ್ಪು ಬರ್ಪುಂಡು ಉದ್ದೊದ್ದಾದ ಲಾಯ್ಕ್ ಅದ್ ಬೊಯ್ದನು ನಿಗುಲೆಂಚ ಟ್ರೈ ಮಲ್ಪ್ಲೆ ಗೀ ರೈಸ್ ಏನ ಚೋಲೆ ಬಕ್ಕ ಪೂರಿ ದೊಟ್ಟು ಮಲ್ದೆ. ಅಂಚನೆ ಅನ್ನ ದಿವಾಲಿದ ರಂಗೋಲಿ ಪೂರ ನಿಗಲೆ ತೋಜಾವೆ. ದಿವಾಲಿಗೆ ಏನೇನ ಪೂರ ತಿನ್ರ ಮಲ್ದೆ ಪನ್ಪೆ ನಿಗಲೆ ಇಷ್ಟ ಅಂಡ ಒಂದೇನು ತೂಲೆ ಇಜಂಡ ಸ್ಕಿಪ್ ಮಲ್ಪ್ಲೆ. ಮಂಜಲ್ದಿರೇತ ಗಟ್ಟಿ ಮಲ್ತಿನೊಂದು ದಿವಾಲಿಗೆ ಏನ ತಿನ್ರ ಮಲ್ದೆ ಪನ್ಪೆ ಕಡಕ್ ಪೂರಿ ಮಲ್ದೆ ಚಿವುಡ ಶಂಕರಪಲ್ಲಿ ಖಾರದ ಕರಂಜಿ ಬೇಸನ್ ಲಡ್ಡು ರವಾ ಲಡ್ಡು ಸೇವು ಚಕ್ಲಿ ಖಾರ ಕಡ್ಡಿ ಮಲ್ದೆ. ಎನ್ನೆಟ್ಟು ಕೆಲವು ರೆಸಿಪಿ ಪಾಡ್ದೆ 2-3 ರೆಸಿಪಿ ಒಂದು ಪಾಡ್ದೆ ದುಂಬೆ ಅಂಚ ನನದ ರೆಸಿಪಿನ ಏನ ಏಪಲ ಮಲ್ತೆಡ ನಿಕಲೆಗ್ ಏನ್ ಪಾಡ್ವೆ ಇಂಚ ನಿಕುಲ ಟ್ರೈ ಮಲ್ಪ್ಲೆ ಗೀ ರೈಸ್ ಮಲ್ಪರೆ. ಓಕೆ ಬಾಯ್.